ಶಾಂತಿ. ಮನಸ್ಸದ ಸೇವೆದ ಮೂಲಕ ನಿಖಿಲ್ನ ವೃತ್ತಿರ್ದು ವಾತಾವರಣನು ಶಕ್ತಿಶಾಲಿಯಾದ ಮಲ್ಪಲೆ ಇಡೀ ವಿಶ್ವದ ಪರಿವರ್ತನೆಯನ್ನು ಮಲ್ಪಡಾಪುಂಡತ್ತೆ. ವೃತ್ತಿರ್ದೇ ವಾತಾವರಣದ ಪರಿವರ್ತನೆ ಆಪುಂಡು. ಸದಾ ಸೇವಾ ಕೇಂದ್ರದ ವಾತಾವರಣ ಶಕ್ತಿಶಾಲಿಯಾದಪ್ಪುಂಡು. ಆ ವಾತಾವರಣ ಸರ್ವ ಆತ್ಮಲೆಗಳ ಸದಾ ಸಹಯೋಗಿಯಾದಪ್ಪಾಡು. ಶಕ್ತಿಶಾಲಿ ವಾತಾವರಣ ದುರ್ಬಲರನ್ನ ಶಕ್ತಿಶಾಲಿಯಾದ ಮಲ್ಪರೆ ಸಹಯೋಗಿಯಾದ ಬಿಟ್ಟು. ನಾಲ್ ಕಡೆತ ಸರ್ವ ದೈವಿ ಪರಿವಾರದ ಆತ್ಮದ ಎದುರು ಬರ್ಪುನ ಸರ್ವ ಪ್ರಕಾರದ ವಿಘ್ನನು ಸಮಾಪ್ತ ಮಲ್ಪೆರೆ ವಾ ರೀತಿಯಾದಿ ಸುರೂಕು ಶಿವಬಾಬನ ನೆನಪುದ ಅಗ್ನಿನ ಪ್ರಜ್ವಲಿತ ಆದುಂಡೋ ಅಂಚನೆ ಇತ್ತೆ ಅವ್ಯಕ್ತ ವಾತಾವರಣ ರೂಪಿಸೋಳು. ಒಂಜಿ ಕಡೆ ವರದಾನ, ನನೊಂಜಿ ಕಡೆ ವಿಘ್ನ. ರಡ್ಡೆತ್ತ ಮಧ್ಯಡು ಪರಸ್ಪರ ಸಂಬಂಧ ಉಂಡು. ಕೇವಲ ನಿಖಿಲ ಪ್ರತಿಯಾದ ಮಾತ್ರ ವಿಘ್ನ ವಿನಾಶಕ ಆಪುನತ್ತು. ಅನ್ನ ನಿಖಿಲ್ನ ದೈವಿ ಪರಿವಾರದ ಸರ್ವ ಆತ್ಮದ ಪ್ರತಿಯಾದಲ ವಿಘ್ನ ವಿನಾಶಯರೆ ಸಹಯೋಗಿಯಾದ ಪಡಾಪುನು. ಇಂದೆತ್ತ ವೇಗುನು ತೀವ್ರ ಮಲ್ಪಲೆ ನಡತೊಂದು ಮಧ್ಯ ವೇಗುನು ಕಡಿಮೆ ಮಲ್ತು ಬಿಡ್ಪಾರು. ಇಂದೆದ್ದು ಪ್ರತ್ಯಕ್ಷತೆ ಆಪುನಿಟ್ಟು ಡ್ರಾಮುಡು ಈ ತೊಂಜಿ ವಿಳಂಬ ಒಂದುಂಡು. ಸ್ವಯಂನು ಪ್ರತ್ಯಕ್ಷ ಮಲ್ಪುಡಾಪುಂಡು. ನಿಖಿಲು ಸರ್ವಶಕ್ತಿವಾನ್ನ ಪ್ರತ್ಯಕ್ಷ ರೂಪ ಬಂದು ಅನುಭವ ಮಲ್ಪಲೆ. ಒಂಜಿ ರಡ್ಡು ಶಕ್ತಿತ್ತಿನ ಕುಲತ್ತು ಸರ್ವಶಕ್ತಿವಾನ್ ಮಾಸ್ಟರ್ ಸರ್ವಶಕ್ತಿವಾನ್ ಆದುಲ್ಲರು. ಒಂಜಿ ರಡ್ಡು ಶಕ್ತಿವಾನ್ ಸಂತಾನರತ್ತು ಸರ್ವಶಕ್ತಿವಾನ್ ಪ್ರತ್ಯಕ್ಷ ಮಲ್ಪಲೆ. ಇತ್ತೆಂತೂ ವಾಣಿರ್ದು ಪರಿವರ್ತನೆದ ಕಾರ್ಯ ನಡತೊಂದುಂಡು. ಇತ್ತೆ ವೃತ್ತಿಲು ಪರಿವರ್ತನೆ ಆದು ಬಿಡಾಡು. ಸಂಕಲ್ಪಲು ಪರಿವರ್ತನೆ ಆದು ಬಿಡಾಡು. ಇಂದೆತ್ತ ಬಗ್ಗೆ ಸಂಶೋಧನೆಯನ್ನು ನಲ್ಲ ಸುರುವೆ ಮಲ್ತಿಜಾರು. ಒಂತೆ ಮಲ್ತಿದಾರು ಎಂಚಿನಾಂಡು. ಈ ಸೂಕ್ಷ್ಮ ಸೇವೆ ಸ್ವತಃ ನಿಖಿಲೆಲ್ಲ ಮಸ್ತ್ ದುರ್ಬಲತೆರ್ದು ಪಾರು ಮಲ್ಪುಂಡು. ಇದು ಎಂಚ ಸಾಧ್ಯ ಪಂದು ಕೆಲವರೆಗೂ ಗೊತ್ತಾವು. ಈ ಸೇವೆಡು ಮಗ್ನಾದುಪ್ಪುನಗ ಸ್ವಾಭಾವಿಕವಾದ ವಾಯುಮಂಡಲ ಆ ರೀತಿ ರೂಪುಗೊಳ್ಳುಂಡು. ಐಟಿ ನಿಖಿಲ್ನ ದುರ್ಬಲತೆಲು ಸ್ಪಷ್ಟವಾದ ಅನುಭವಗೂ ಬರ್ಪುಂಡು. ವಾಯುಮಂಡಲದ ಕಾರಣರ್ದು ಸ್ವಯಂ ನಾಚಿಕೆತ್ತಿನಕ್ಲಾದು ಪರಿವರ್ತನೆ ಆದು ಬಿಡ್ಪಾರು. ಪನ್ಪುನಿ ಪಣುಡುಂದಿಜ್ಜಿ ಪಣದು ತೂದಾತನು ಆಯ್ನೆರ್ದವರ ಇತ್ತೆ ಅಂಚಿನ ಯೋಜನೆಯನ್ನು ತಯಾರು ಮಲ್ಪಲೆ. ಜಿಜ್ಞಾಸುಲ್ನ ಸಂಖ್ಯೆ ಹೆಚ್ಚಾಪುನು ಪನ್ಪುನ ಬಗ್ಗೆ ಚಿಂತೆ ಮಲ್ಪೊಚ್ಚಿ. ಆರ್ಥಿಕ ಸಂಪನ್ನತೆಲ ವರ್ಧನೆ ಆಪುಂಡು ಜಾಸ್ತಿ ಆಪುನು. ಇಂದೆತ್ತ ಚಿಂತೆಲ ಬುರ್ಚಿ ಕಟ್ಟಡಲ ಸಿದ್ಧ ಆದುಪ್ಪುನು. ಇಂದೆತ್ತ ಚಿಂತೆಲ ಬುರ್ಚಿ ಮಾತಲ ಸಿದ್ಧ ಆದುಪ್ಪುನು. ಈ ವಿಧಿ ಇಂಚಿನವಾದುಂಡು. ನಿಖಿಲು ಸಿದ್ಧಿ ಸ್ವರೂಪ ಆದು ಬಿಡ್ಪಾರು. ಅಚ್ಚ ಓಂ ಶಾಂತಿ.